ವೀಕಡ್ ಒರಾಂಡಲ ಇಂಚಿತ್ತಿನ ಪ್ಲೇಸ್ ಬರೋಡು ಎಂಗುಲ್ ಆ ದೂರ ನಡ್ತುಂದು ಬೈದ ದಲ್ಲ ಯೂಸ್ ಆಯ್ಜಿ ಮಾತ್ರ ನೆಗಲ ಕಾರ್ಲೇನು ಕಟ್ಟದೇರಿ ಎದುರ್ದ ಅಲ್ಲ ಇಂಚ ಎದುರ್ದ ಕಾರನ್ನು ಕಟ್ಟದೇರು ಅವು ದಾಯಿಗ್ ಎಂಕ್ಲ ಗೊತ್ತುಜಿ. ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's think peace. ಎಂಚಲ್ಲರ್ ನಿಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆದ್ ಸೌಖ್ಯ ಎಲ್ಲರೊಂದು ಎನ್ನುವೆ. ಒಂಜಿ ಓಂಡಲ್ಲ ಹೊಸ ಪ್ಲೇಸ್ಗ್ ಪೋಯಿ ಪಂದ್ ಎಂಕುಲುಲ್ಲ ಐಡ್ದು ಹಾಯ್ ಹೆಲೋ ದಾಲ ಪನ್ಲಿ ನಮ್ಮನ್ನ. ಹಾಯ್. ಮೇರ್ನ ಫ್ರೆಂಡ್ಲ ಬರೋಂದುಲ್ಲೇರು, ಫ್ರೆಂಡನ ವೈಫ್ ಬೊಕ ಬಾಲೆಲ ಬರೋಂದುಲ್ಲೇರು. ಲಾಸ್ಟ್ ಟೈಮ್ ಎಂಕುಲು ವಾಟರ್ ಪಾರ್ಕ್ ಪೋದಿತ್ತದ ಅಗಲುಂಟು ಪೋದಿತ್ತ ನಿಗ್ಲೆಗ್ ಅಂದಾಜಾವು. ಅಗುಲು ಅಂಚಿದ ಬಿಲ್ಡಿಂಗ್ ಉಲ್ಲೇರು, ಬಿಲ್ಡಿಂಗ್ ರೆಡಿ ಆವೊಂದುಲ್ಲೇರು. ಎಂಕುಲು ರೆಡಿ ಆದ್ ಕುಲ್ಲ ಗಾಡಿಡ್ ಒಂಜಿ ನೇಚರ್ ಎಕ್ಸ್ಪ್ಲೋರ್ ಮಲ್ಪರೆ ಪೋಂದುಲ್ಲೆ ಎಂಕುಲು. Is rated X. That means you're extra, extra, extraordinary. ಎಂಕುಲು ಸಿಟಿಡ್ದು ಮಸ್ತ್ ದೂರ ಬೈದೈತೆ ಏತ್ ಉಲಾಯ್ ಪೋಂದುಲ್ಲನ ಆ ತೆಂಕ್ಲೆಗ್ ಹಳ್ಳಿದ ಜೀವನ ತೂವರೆ ತಿಕ್ಕೊಂದಿತ್ತಂಡ್. ನಿಗುಲು ತೂವೊಂದಿ ಪೋಲ್ನೆಟ ಮಲ್ಲ ಮಲ್ಲ ಮರಕುಲುಲ್ಲ, ಏತೋ ವರ್ಷ ನಿಂಚಿ ಇಂಚನೆ ಇತ್ತನ ದಾನ್ನ. ಬೊಕ್ಕ ಕಂಡ ಉಂಡು ನೆಟೆ ಪೂರ ಬೆನ್ನಿ ಸಾಗೋಳಿ ಪೂರ ಮಲ್ಪೇರ್ ಜನಕುಲು. ಮುಲ್ತ ಜನಕುಲ್ನ ಜೀವನೆಲ್ಲ ಸಿಂಪಲ್ ಉಂಡು ತೋಜುನೆ ಎಂಕ್. ಮಲ್ಲ ಮಲ್ಲ ಫ್ಲಾಟ್ಸ್ ಬಂಗ್ಲೋಲ ಪೂರ ಇಜ್ಜಿ, ಮಣ್ಣದ ಇಲ್ಲು ಮುಲ್ತಾಗಲ್ನ. ಬೊಕ್ಕ ಎದುರು ಎದುರು ಪೋನಾಗ ಎಂಕ್ಲೆ ತುಲೆ ಇಂದೊಂಜಿ ಇಲ್ಲು ತಿಕ್ಕಂಡು ಅಗಲ್ನ ಬೇಲಿ ತುಲೆ ಅವು ಕನಕ ಪೂರ ಇಪ್ಪುಂಡು ಐತ ಬೇಲಿ ಮಲ್ದೆರ್. ಬೊಕ್ಕ ಒಂಜಿ ರಡ್ಡ್ ಅಂಗಡಿ ಉಂಡು ಆತೆ. ನೆಟೆ ತುಲೆ ಕಣ್ ಜನಕುಲು ಪೂರ ನಟ್ಟಿ ನಡೊಂದಿತ್ತೆರ್. ಎಂಕ್ ಪೂರ ತೂದು ಊರ್ದನೆ ಎಂಕ್ ಎನ್ನೊಂದಿತ್ತುಂಡು ಊರುಡು ಪೂರ ಇಂಚನೆ ಐತೆ ಓಲ್ ಪೋಂಡಲ ತೂವರೆ ತಿಕ್ಕುನು. ಅಂಚನೆ ಎಂಕ್ ಖುಷಿಲ ಆಂಡ್. ಎಂಕಲ್ನ ಇಲ್ಲಡ್ದೊಂದು ಜಾಸ್ತಿ ದೂರಲ ಇಜ್ಜಿ, ಯದ ಮನಸ್ಸಾಪುಂಡು ಅದಾಗ ಇಂಚಿ ಬತ್ತುದು ಒಂಚೂರು ಟೈಮ್ ಸ್ಪೆಂಡ್ ಮಲ್ತಂಡ ಆನಂದ್ ಯಾನ್ ಅದಗನೆ ಮನಸ್ಸಡ್ ಎನ್ಯೆ. ಯಾನ್ ಕುಡೊಂಜಿ ವಿಷಯ ತೂಯೆ, ಮುಲ್ಪ ಮಸ್ತ್ ಬೋರ್ವೆಲ್ ಪೂರ ಉಂಡು. ನಮನ ಊರುಡು ಎಂಚ ಗೂವೆಲ್ ಪೂರ ಉಂಡು ಅಂಚನೆಟೆ ಜನಕುಲು ಬೋರ್ವೆಲ್ದ ನೀರನ್ನು ಅಗುಲು ಯೂಸ್ ಮಲ್ಪೆರ್ ತೋಜುಂಡು. ಸೊ ಅವೊಂಜಿ ಯಾನ್ ತೂಯೆ ನೆಟೆ. ಒಂದು ಕಾಡ್ ಪ್ರದೇಶ ಅಂಚಾದ ಕಾಡ್ ಪ್ರಾಣಿಲು ಪೂರ ಮಸ್ತ್ ಉಲ್ಲ ತೋಜುಂಡು. ಐಕ್ ಅಗುಲು ತುಲೆ ಕೈಟೆ ಮಲ್ದಿನ ಬೇಲಿ ಪೂರ ಪಾಡ್ದೆರ್. ಎಂಕುಲು ರೀಚ್ ಆಯ ನೆತ್ತ ಕುದುರ್ದದೆ ಅಸ್ವಾಲಿಗೆ ಡ್ಯಾಮ್ಗೆ ಒಂದು ಮಾತ್ರ ಮಸ್ತ್ ನೇಚರ್ ಬಾರಿ ಶೋಕ್ ಉಂಡು. ಒಂದು ಸೈಡ್ ಬಲ್ಲೆ ಬೈಕ್ ಪೂರ ಬರೋಣ ನಮ್ಮನ ಊರ್ದಲ್ಕನೆ ಉಂಡು. ರೋಡ್ ಮಾತ್ರ ಒಂಚೂರು ಸರಿ ಇಜ್ಜಿ. ಇಲ್ಲ ಮೇರೆ ಒಂದು ಸತ್ಯಂ ಭಾಯ್, ಒಂದು ಕಾಜಲ್ ಭಾಬಿ, ಹಲೋ बोलो ಹಲೋ ಚೋಟು ಬಾಬು, ಶಾನು ಶಾನು ಹಾಯ್ बोलो हाय. सो के उठी, अभी सोई थी गाड़ी में. ಟೆಂಕ್ಲೆ ನಡ್ತೊಂದು ಪೋರಣ್ಣು ಮಿತ್ತು ಮುಟ ಮೊಗಲು ಡಿಸೈಡ್ ಮಲ್ತೊಂದುಲ್ಲೆರ್ ಮೀಯೋಡ ಬೊರ್ಚ ಅವಳು ನೀರು ಹಿಡ್ಪಂದು ಗೊತ್ತು ದಾದನ್. ಎಂಕ್ ಕ್ಯಾಮ್ರೆಲ್ಲ ಪತ್ತೊಂದುಲ್ಲೆ ಬರ್ಸಲ ಬರೋದುಂಡಿಯೇ. कैमरा चेंज कर पड़ता ಹಾ अक्षय फोन तो रखने का कुछ हाँ फोन एक्स्ट्रा क्या आप एक काम फोन करो एक्स्ट्रा ना, किधर रहेगा? दो है ना, आप अपना फोन एक रख फोन रख इसमें दो रख गाड़ी दो में। अर्जेंट के लिए कुछ काम हमारे। एक फोन ले लो सच्चा। निन्ना फोन पता नहीं नहीं। इन केस अगर इसका बैटरी खत्म हो गया तो ಸೇನ ಮೊಬೈಲ್ ಉಂಟಾ? ಪೂರ ಮುಲ್ ಬಂಗಿ ಪೂರ ಪತ್ತ ಇದ್ದಾರೆ. ನಿಯರೆಗ್ ಉಂಡು ಅಂದ ಇರೆಗ್ ನಿಯರಂಡೆ ಬೊಕ ತುಲೆ ಎಡೆ ಮಸ್ತ್ ಬಂಗೋಡೆ ಎಂಕುಲು ಗಾಡಿ ಪತ್ತ ದಾಯೆ ಒಂದು ಮಲ್ಲ ಮಲ್ಲ ಕಲ್ಲುದ ರೋಡ್ ಊರತೆ ಅಂಚಾದಿಪ್ಪನಾಗ ಲೈನ್ ಬೈಕ್ ಉಂತುದುಂಡು. टेंशन नहीं ನೆಟ ಮಿತ್ತು ಪೋರಂಡು. और चेंज करना है क्या करना है? चेंज कर तो मैं भी नहीं करूँगा। चेंज कर लेते हैं, क्या पहन रहा है? ಎಡೆ ಕಿನ್ಯ ತೋಟದಲ್ಕ ಉಂಡು. ಪಟ್ಟಿಯ ಚಂದಿ ಹಾಕೊಂಡು ಬಸ್ ಎಡ್ಡೆ ಚೇಂಜ್ ಪೂರ ಮಲ್ತೊಂಡೇರು, ಪೂರ ಪ್ಲ್ಯಾಂಡ್ ಉಲ್ಲೇರು ಮೊಗುಲು ಪೂರ ನೀರ್ಡ್ ಗೊಬ್ಬೇರ್ ಪಂದ್ ತೂಕ ಎತ್ತು ಗೊಬ್ಬೇರಂದು ಯಾನ್ ತೋ ದೂರಡ್ ಉಂತೊನ್ನ ಎನ್ನ ಅಂದಜಿ ಎಂಕ್ ನೀರು ಪಂಡ ಆತ ಆಪುಜಿ ತೂಕದಾದಂದು. ಇತ್ತೆ ಮಿತ್ತು ಮಿತ್ತರೊಂದು ಪೋಂದುಲ್ಲ ಎಂಕೊಲ್ ರಸ್ತೆ ಇಂಚ ಉಂಡು ಪನ್ನಗ ನೆಲ್ಲ ಕಲ್ಲುಲುಲ್ಲ ನೆಟೆ ದಾಯ್ಗುಲ್ ನೀರು ಮೇರ ಶುರು ಅಣ್ಣನ ಒಂದು ಡ್ಯಾಮ್ಗೆ ನೀರು ಪೂರ ಲಾಯ್ಕ್ ಕ್ಲೀನ್ ಉಂಡು. ಒಂದು ಸೀನ್ ಸೇಮ್ ಮಾಥೇರಂದಲ್ಕೊಂಡು ಎಂಕುಲ್ಲ ಫೆಬ್ರವರಿ ಪೋದಿತ್ತಾತೆ ಅಂಚೆನೆ ಉಂಡು ಇಂಚ ನೀರು ಪೂರ ಎಂಚ ಒಂದುಂಡು ಇರೆಗ್ ಎಡ್ಡೆ ಜಾಗೋಲೆ ತಗೋಯ್ತಾರೆ ಮಾತ್ರ ಇದು. ನೀ ವೀಕೆಂಡ್ ಸ್ಪೆಂಡ್ ಮಲ್ಪರೆ ಬಾರಿ ಏನ್ ಪನ್ಪಿನ ಗ್ರೇಟ್ ಉಲ್ಲ ಅಂದ್. ಅಂದ್ ಇರೆಗೆ ಏನ್ ಪುಗರ್ನು. ಏನ್ ಗ್ರೇಟ್ ಉಲ್ಲ ಆಕ್ಚುಲಿ. ಅಂದ್ ಗೊತ್ತುಂಡು ಐಕೆ ಪುಗರ್ನ ತೇರು. ಬರ್ಸಲ ಬರೋದುಂಟು ಮೊಬೈಲ್ನ ನೀರಿಡು ಮೀಪಿನ ಪ್ಲಾನ್ ಫ್ಲಾಪ್ ಅಂಡ ಯಾಪಂಡ ಅವ್ಳು ನೀರು ಆತ ಇಜ್ಜಿ ಬೊಕ್ಕ ಪೂರ ನರಕ ಆತಂಡು ಪೂರ ಮೀಯೊಂದುಲ್ಲೇರಲ್ಪ ಕೆಸರು ಕೆಸರು ಮಿತ್ತು ಬರೋದು ನಂಚಾದ ಎತ್ತು ಪಿರೋಡ್ ಪೂರ ಫೋಟೋ ಸೆಷನ್ ಅವನುಂಟು ಎಂಗುಲ್ ಆ ದೂರ ನಡ್ತುಂದು ಬೈದ ದಲ್ಲ ಯೂಸ್ ಆಯ್ಜಿ ಮಾತ್ರ. ಅಲ್ಲಿ ಅಲ್ಪ ಮುಟ್ಟ ಪೋದು ತೂದ್ ಬತ್ತ ಕಲ್ಪ ಪೂರ ಮೌಂಟೇನ್ಸ್ ಉಂಡು ಪೊರ್ಲುದ ಶೋಕದ ತೂಪಿನಲ್ಕ ಒಂದು ಫೋಟೋ ಇಜ್ಜಿ ಅದು ಫೋಟೋ ಇತ್ತಲ್ಲ ಆಗಿದೆ. ನೇಚರನ್ನು ಏತು ತೂಂಡಲ್ಲ ಆತು ಕಮ್ಮಿ ಇಂದಿಂಕೆನ್ ನೋಡು. ವೀಕಡ್ ಒರಾಂಡಲ ಇಂಚಿತ್ತಿನ ಪ್ಲೇಸ್ ಬರೋಡು ಲಾಯ್ಕ್ ಮನಸ್ಸು ಶಾಂತ ಆಪುಂಡು. ಮಸ್ತ್ ಜನ ಬೈದಾರ ನೆಟ್ಟೆ ಕೆಲ್ಲೇರ್ ತುಲೆ ಅಲ್ಪ ಪೂರ ತಿರ್ತುಕುಲು ಒಂದು ಲಾಯ್ಕಡ್ ಒಣಸ್ ಗಂಗಾಸರ್ಲಲ್ಲಿ ಪರೊಂದುಲ್ಲೇರು ಒಂದೊಂಜಿ ಗಾವ್ದಲ್ಕ ಕೆ ಮೂಲು ಫೋಟೋ ಗೆತ್ತೊಂದುಲ್ಲೇರು. ಒಂದು ನಿಮಿಷ ಕುಡೊಂಜಿ ವಿಷಯ ನೆಟ್ಟೆ ಒಲ್ಪ ಪೋಂಡಲ ಗೋಟ್ ಉಂಡು ಗೋಟ್ ಬೊಕ್ಕೊಂಜಿ ನಿಗ್ಲೆ ತೊಜಪಾವೆ ತುಲೆ the ಕಾರನ್ ಕಟ್ಟದೇರು ದಾಯಿಗ್ ಎಂಕ್ಲ ಗೊತ್ತುಜಿ ಕೆಲವುದೇ ತುಲೆ ತುಲೆ ನೆತ್ತಲ ಎಂಚ ಕಟ್ಟದೇರು ತುಲೆ ನೆಟ್ಟೆಲ್ಲ ಕಟ್ಟದೇರು ಕಾರನ್ನು ಐಕುಲ್ ಒಡೆಡೆ ಬಲ್ಪೋ ಪಂದ ಅಂದು ಅಲ್ಲೇ ಓ ಪೂರ ಗುಡ್ಡೆ ಆ ಗುಡ್ಡದ ಉಲಾಡ್ಲ ಇಂಕೆನ್ನು ಇಲ್ಲುಂಡು ಪಂದು ಅಲ್ಪ ರಡ್ಡು ಇಲ್ಲು ತೋಜಿನ ಇಂಕ್ ಐತರ್ಥ ಜನಕುಲು ಉಲ್ಲೇರನ್ನ ಅಣ್ಣೆತ್ತ ಉಲಾಡ್ ಪೂರ ನೆಡ ಪೂರ ಕಂಡ ಪೂರ ದತ್ತೊಂದು ಉಲ್ಲೇರು ತೇಂಚಿ ಕಂಡ ದತ್ತೊಂದು ಇತ್ತಾರೆ ಅಲ್ಪ ತುಲೆ ಕಿನಿ ಗಿನಿಯ ಕಂಡೋಲು ಉಲ್ಲತೆ ತಿರ್ತಾಡು ಪಂಡ ಒಂದು ಸಿಟಿ ಹಿಡ್ದು ದೂರ ಪನ್ನಾಗ ಮೊಗಲಿಗ್ ಏನಲ್ಲ ಬೋಡಾಂಡ ಸಿಟಿಗೆ ಪೋಡುಂದಿ ಜಗಲೆ ಬರ್ಪುಂಡು ಉಲ್ಲಂಜಿ ಅಂಗಡಿ ರೇಷನ್ ಅಂಗಡಿ ಅಲ್ತದ ಮೊಗಲು ಸಾಮಾನು ತೋರ್ಪಿನ್ ಅರ್ಧೋಡ್ ಬರ್ನ ಎಂಕ್ಲೆಗ್ ತೋಜುಂಡು ಮೊಗಲ್ನ ವಾವ ನಮ್ಮನದ ಫೋಟೋ ಶೂಟ್ ಆವೊಂದುಂಡು ತೂಲೆ. या फिर चला निकालता हूँ मैं। मेरे को आइडिया था ना कैसे करना। छोटू पापा मारेंगे। ಇಂದೆ ಮೇರೆ ಐಡಿಯಾ ಕೊರೊಂದುಲ್ಲೆರ್ ಎಂಚ ಪೂರ ಫೋಟೋ ಗೆಪ್ಪೊಲಿ ಬಂದು ಇಂಚ ಜರೇಟ್ ಉಂತೊಡ್ಗೆ ಒಂದು ಏನು ಆಕ್ಚುಲಿ थोड़ा ऊपर में। बोलता खुश हो जाएगा। ಪೂಂಜೆ ತುಲೆ तू चाहते हुए भी फोन उठा नहीं पाएगा फोन। ನಮ್ಮನ್ನ ಉರ್ದ ಕೋರದಲ್ ಕನೆ ಒಂದು ನೆತ್ತ ಪುದರ್ದ ಗೊತ್ತುಜಿ ಮಾತ್ರ ಉದದ ಮರ್ದು ಮಲ್ತು ಬಾಲೆ ಪೂರ ಕೊರ್ಪೇರು. हाँ आरती तू अर्णवला घेजा गाडीत ना. ನೆತ್ತ ರಸ ಬಾಲೆ ಕೊರ್ಪೇರು ದಲ ಪನ್ ರೆಕಾರ್ಡಿಂಗ್. ಅಂದ್ ನೆತ್ತ ಪುದರ್ದ ಗೊತ್ತುಜಿ ಅಮ್ಮ ತುಯ್ಯಡ ಗೊತ್ತಾವು ನೆತ್ತ ಈರೆ ಪೂರ ಉಂಡತ ನೆತ್ತ ಫೀವರ್ ಪೂರ ಉಂಡ ಕಾಫ್ ಪೂರ ಆಯ್ತಾ ಅರೆತದು ಬಾಲೆ ಕೊಡ್ತಾರೆ. 4 ಗಂಟೆ ಆಯ್ತು ಎಂಕುಲು ಒನಸ್ ಮಲ್ದ ಜನ ನಾನು ನೀರಲ್ಲಿ ಏನಿತ್ತೆ ಶಾರ್ಟ್ ಸ್ನ್ಯಾಕ್ ಕೂತೊಂದಿರೊಂದು. ತಿಂಡಿ ಪೂರ ತಿಂದಾಂಡ್. ಬೊಕ ಎಂಕುಲು ಬೀಚ್ಗ್ ಪೋಯಿ ಪಂದ್ ಮಸ್ತ್ ಎಕ್ಸೈಟೆಡ್ ಆದಿತ್ತ. ಬರೀಟೆ ಇತ್ತಂಡ್, ಜಾಸ್ತಿ ದೂರ ಇತ್ತಜಿ. ಬಟ್ ಬೀಚ್ ದಂಚಿ ಪೋನಗ ಎಂಕ್ಲೆಗ್ ತೂಲೆ ಬರ್ಸ ಬರ್ಪಿನಲ್ಕ ತೋಜಿಂಡ್. ಪೂರ ಕತ್ತಲೆ ಪಾಡ್ದಿತ್ತಂಡ್. ಬೊಕ ನೀರ್ಲ ಇತ್ತುಜಿ, ನೀರ್ ಮಸ್ತ್ ಅಕಾರ ಪೋದಿತ್ತಂಡ್. ಇತ್ತೆ ಎಂಕುಲು ಜತ್ತೊಂದಿನಿ ಪೋತುವಡ ಅವು ನೀರ್ ಒರನೆ ಬರ್ಪುಂಡು ಇಂಚಿ. ಬೊಕ ಕೆಸರ್ದಲ್ಕ ಕಾರ್ ತಾರುಂಡು, ಅಂಚಾದ್ ಒಂಚೂರು ಡೇಂಜರಸ್ ಎಂಕ್ಲೆ ತೋಜಿಂಡ್. ಬೊಕ ಎಂಕ್ಲೊಟ್ಟು ಬಾಲೆಲ ಇತ್ತನತೆ. ಎಂಕುಲು ಗಾಡಿಡ್ ಕುಲೊಂಡ ಕಂಡಿಲ್ ಓಪನ್ ಮಲ್ಪರೆ ಆವೊಂದಿತ್ತುಜಿ, ನೀರ್ ಪೂರ ಉಲಾಯಿ ರಟ್ಟೊಂದಿತ್ತುಂಡು. ಅಂಚಾದ್ ನಿಕ್ಲೆ ಎಡ್ಡೆ ವ್ಯೂ ತೋಜಪಾರೆ ಆಯಿಜಿ. ಎಂಕುಲು ಬೊರ್ಚಿ ಪಂದ್ ಪಿರ ಇಲ್ಲಗೆ ರಿಟರ್ನ್ ಆಯ. ರಿಟರ್ನ್ ಆನ ಆನಗ ಆನ್ the way ಎಂಕ್ಲೆಗ್ ಉಂದೊಂಜಿ ಬಾದ್ಶಾ ಮಸಾಲಾದ ಕಂಪನಿ ತಿಕ್ಕುಂಡು. ಅವು ನಿಕ್ಲೆಗ್ ತೊಜಪಾಗ ಎನ್ನಿಯೆ ಮಸಾಲ ಪೂರ ಆಪುನತೆ ಅವು. ಗಂಟೆ 7 ಒಂದು ಬತ್ತಾಂಡ ಎಂಕುಲು ಇಲ್ಲ ಬತ್ತೈತೆ. ಜಾಸ್ತಿ ಎಕ್ಸ್ಪ್ಲೋರ್ ಮಲ್ಪರೆಲ ಆಯಿಜಿ, ಬರ್ಸ ಪೂರ ಬರೈತಂಡು. ಬೊಕ ಎಂಕುಲೊಟ್ಟು ಬಾಲೆ ಪೂರ ಇತ್ತಂಡತೆ. ಅಂಚಾದ್ ಬೊಕ ಎಂಕುಲು ಗಾಡಿಡ್ ಕುಲ್ದಿತ್ತ. ಯಾನ್ ರಪ ರಪ ಕೋರ್ದ ಕೈಪ್ ಮಲ್ತಿತ್ತೆ. ದಾಯೆ ಪಂಡ ಈ ಮಧ್ಯಾಹ್ನ ಮಲ್ತಿತ್ತು, ಯಾನ್ ಸೀದಾ ಪೋತೀನಿ. ಇತ್ತೆ ಮಲ್ತೆ ಬಯ್ಯಗೋಸ್ಕರ. ಯಾನ್ ಪೂರ ಒಟ್ರಾಶಿ ಆದ್ ಪೋತೈತೆ. ಕಿಚನ್ ಜಸ್ಟ್ ಬತ್ತಿನತೆ, ಕೋರಿದ ರಸ ಮಲ್ತೆ ಯಾನ್. ಯಾನ್ ಬೊಕ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೆ. ಜಾಸ್ತಿ ಕಂಟೆಂಟ್ ಇತ್ತುಜಿ ತೊಜಪಾರೆಗೋಸ್ಕರ. ಸೊ ನಿಗ್ಲೆ ಇನ್ನಿತ ಕಂಟೆಂಟ್ ಇಷ್ಟ ಆಂಡ್ ಎನ್ನುವೆ. ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ, ಬೊಕ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತಿಕ್ವೆ ಬೇಗನೆ ಕೊಡೊಂಜಿ ಪೊಸಾತ್ ವ್ಲಾಗ್ ದೊಟ್ಟುಗು. ಅದನೆಟ ಮಾತೆಲ್ಲ bye, see you, take care.